ನಿತ್ಯ ಆನಂದ ಸ್ವರೂಪಿಣಿಯಾದು ಎಲ್ಲರನ್ನೂ ಕೊಂಡ ಊರು ಕೊಂಡೆ ಊರುಡು ವೇದ ಮಾತೆಯಾದ ಬೆಳಗುನಂಚಿನ ಗಾಯತ್ರಿ ಸಪರಿವಾರಗ್ ನೀಟಪ್ಪ ಅಡ್ಡಬೂರೊಂದು ಆ ಗಾಯತ್ರಿನ ಇನಿತ ದಿನತ ಅಲಂಕಾರಡು ಜೋಡಾಯಿನ ಮಲ್ಲಿಗೆ ನಿಖಲ್ ತೂಯಾರು ಅವೇ ಮಲ್ಲಿಗೆ ಮುಡೆತಿಲಕ ಜಿಡ್ಡೆಡು ಓಲೆಗಾತಿನ ಬಿನ್ನೇರು ಆ ಭಿನ್ನಾದಿಗದ ಮಣೆಕ್ ಇರ್ಕೈ ಜೋಡಾವೆ ಒಂಜಿ ಪಾಳೆ ಪಿಂಗಾರಡು ಉಪ್ಪುನಂಚಿನ ಅರಿತಲಕ ಒಟ್ಟುಗು ಒರ್ಮೈತು ಸೇರಿನಂಚಿನ ಕಬಿ ಮನಸ್ಸದ ಮಾತ ಸೊಲೆಕದ ಸಭೆಕ್ ವಂದನೆ ಮಲ್ತೊಂದು ಎಂಚಾಂಡಂದು ಪಂಡ ತೇರು ತೂಯರೆ ಬತ್ತಿನಕ್ಲೆಗೆ ಪಲ್ಲಂಕಿ ತೋಜ ಇಲಕ ಆತನು ಈ ಮದಿಪು ಎನ್ನತ್ ಇಂಕ ಗುರು ಸದೃಶರಾಯನಂಚಿನ ಕಾರ್ಲದ ಶ್ರೀಕಾಂತ್ ಶೆಟ್ರನ್ನ ಮಾನಿಕುಲ್ಲ ಅಂದಿನ ಪೊರ್ತುಡು ಆ ಪಜೆಟ್ ಒಂಜಿ ತಾರಾಯಿ ದೀಪುನ ಕ್ರಮೋಂಡು ತೊಟ್ಟಿಲಿಡಲ ನಮ್ಮ ತೂತ ಯಾನೀತೆ ಮಲ್ಪುನ ಆತೇ ಬೆಲೆ ಒಂಜಿ ತಾರಾಯಿ ದೀಪುನ ಬೆಲೆ ಮಾತ್ರ ಖಂಡಿತವಾದಲ ಶ್ರೀಕಾಂತ್ ಶೆಟ್ರನ ಶ್ರೀ ನುಡಿಕ್ಲೆಗ್ ಎನ್ನ ಪಾತೆರ ಸಮ ಆವಂದು ಆ ತೆರಿವು ಇತ್ತಿನಿಡದ ಅವರನ್ನೇ ಸುರುತ್ತ ಸೊಲ್ಮೇನಿ ಯಾನು ಶ್ರೀಕಾಂತ್ ಶೆಟ್ರನ ಆ ಮೋಕೆಗ್ ಗೌರವಡು ಸಂದಾಯ ಮಲ್ಪು ನನ್ನ ತುಳುವೆರೆ ಕಲಾ ಈ ದೇವಲ್ಯೋಡು ತ್ರಿಸಂಧ್ಯಾ ಪೂಜೆ ಉಂಡು ಪಂಡ ಕಾಂಡೆ ಮಧ್ಯಾಹ್ನ ತ್ರಿಕಾಲ ಪೂಜೆ ಆಪುಂಡು ಈ ತ್ರಿಕಾಲ ಪೂಜೆ ಒಂಜಿ ನಮೂನೆ ಐಕ್ ಒಂಜಿ ಆತು ಜನಕುಲು ಪೋಯರು ಆಂಡ ವರ್ಷದ ಉಚ್ಚಯ ತಿಂಗೊಲ್ದ ಅಕೇರಿಗೆ ಬರ್ಪುನಂಚಿನ ಸಂಕ್ರಾಂತಿ ಈ ಪೊರ್ತುಡು ಸೇರು ನಕಲ್ನ ಸಂಖ್ಯೆ ಜಾಸ್ತಿ ತುಳುವೆರೆ ಕಲಾ ದೇವಲ್ಯಡು ನಡಪುನ ನಿತ್ಯದ ತುಡರ್ ಜನ ಬೋಡು ಪ್ರಚಾರ ಬೋಡು ಕೆಮರ ಬೋಡು ಬೊಬ್ಬೆ ಬೋಡು ಅಬ್ಬರಾವೋಡು ಉಬ್ಬರೊಪ್ಪೋಡು ಇಂಚಿನ ನಿರೀಕ್ಷೆ ಅಪೇಕ್ಷೆ ದಾಂತೆ ತನ್ನ ಆತಿಗೆ ಬರೋಡಾಯಿನ ಬರ್ಸ ಇಂಚ ಐತ ಪಾಡುಗು ಬತ್ತು ಪೋಪುಂಡು ತೂಪುನಕಲಿ ಇಜ್ಜಿ ಇಂದು ಪಂಡದು ಕಾನದ ಪುರ್ಪ ಇಂಚ ಅರ್ಲಾಂದೆ ಉಪ್ಪುಂಡು ಅವೇ ನಮುನೆ ಮೂಲು ನಿಜ ಅರ್ಥೋಡು ತುಳುತ್ತ ಬೇಲೆನು ಪ್ರಾಮಾಣಿಕವಾದ ಮಲ್ತೊಂದುಲ್ಲೇರು ಗೀತಕ್ಕ ಬೊಕ್ಕ ಒಟ್ಟು ತುಳುವೇರ ಕಲಕ್ ಎನ್ನ ಮನಸಾರೆ ಒಂದನೇನು ಸಂದಾಯ ಮಲ್ತೊಂದುಲ್ಲೆ ಆವೊಡಾಯಿನ ಬೇಲೆ ಇಂದುವೆ ಧರ್ಮ ಆವಡು ಸಂಸ್ಕೃತಿ ಆವಡು ನಮ್ಮತನ ಆವಡು ಇಂದೆತ ಜಾಗೃತಿ ಆವಡಿತಿನವು ಮಲ್ಲ ಮಲ್ಲ ಅಬ್ಬರದ ಸಮಾವೇಶ ಸಮ್ಮೇಳನ ನಡತ್ತು ಉಲೈಡ ಆಪುನಂಚಿನ ಇಂಚಿನ ಅಂತರ್ಸ್ಪರ್ಶಿ ಆಯ್ನಂಚಿನ ಕಾರ್ಯಕ್ರಮ ಆ ನಿಲೆಟ್ಟು ಈ ಯೋಜನೆ ನಿಜವಾದ ಸಂತೋಷ ಕೊರ್ನಂಚಿನ ಭಾಗ ಬಂದುಲೆ ಇನಿ ಶ್ರೀಕಾಂತ್ ಶೆಟ್ರ್ ಪಾತೆರೊಡ ಆಯ್ನ ಬೊಕ್ಕ ಇತ್ತೆಯಾನು ಪಾತೆರ್ನ ಸಂಗತಿ ನಾಡು ನುಡಿ ಸಂಸ್ಕೃತಿನು ಒರಿಪುನಲ್ಪ ಭಾಷೆದ ಮಹತ್ವ ಒಂತೆ ಲಿಖಿತ ಮೌಖಿಕ ಸಾಹಿತ್ಯದ ಅಕಾಡೆಮಿಕ್ ಶಿಸ್ತು ದೀವೊಂದು ಸಂಶೋಧಕರಾಯಿನ ಮಿತ್ರರಾಯಿನ ಮಹಿ ಆರು ಬಾರಿ ಪೊರ್ಲುಡು ನಿಖಲ್ನೊಟ್ಟಿಗೆ ಪೊಲಬು ಮಲ್ತೇರು ಯಾನು ಒಂತೆ ಅಕಾಡೆಮಿಕ್ ಶಿಸ್ತನ್ನು ಮೀರಿದು ಒಂತೆ ಲೋಕಾಭಿರಾಮವಾದ ಪಾತೆರ್ಗ ಅಂದ ಎಣ್ಣದೆ ದಯಪಂಡ ಎಂಕು ಕೊರ್ತಿನ ವ್ಯಾಪ್ತಿಡು ನಾಡು ನುಡಿ ಸಂಸ್ಕೃತಿ ಮೂಜಿ ಉಂಟು ಇಂದು ಮೂಜಿ ಜನಮಾನಿಲಿತ್ತಿನವಳು ಮಾತ್ರ ಸಾಧ್ಯ ಅಂಚಾದ ಯಾನಿತ್ತೆ ಕಂಡಡು ಗೊಪ್ಪು ನಾವು ಚಾವಡಿಡು ಕುಲ್ತಿಜಿ ಕಂಡಡು ಗೊಪ್ಪು ಬಂದುಲೆ ನಾಡು ನುಡಿ ಸಂಸ್ಕೃತಿ ಪನ್ಪುನ ಮೂಜಿ ಪಾತೆರದ ಬಗ್ಗೆ ಒಂಜಿ ಅಭಿಪ್ರಾಯನ ಪನೋಡು ನಾಡು ಪನ್ಪುನಂಚಿನ ಆ ಪದ ಮೂಲು ಈ ಕಲಟು ಪಾತೆರಗೆತ್ತನಾಗ ಖಾಲಿ ಭೌಗೋಳಿಕ ಒಂಜಿ ಜಿಯೋಗ್ರಾಫಿಕಲ್ ಏರಿಯತ್ತವು ಭೌಗೋಳಿಕ ವ್ಯಾಪ್ತಿಯತ್ತು ಒಂಜಿ ವಿದ್ವಾಂಸರು ಪನ್ಪೇರು ಗಿಡಗಂಟಿಗಳನ್ನು ಕಡಿದು ಹೋದದ್ದೆಲ್ಲ ಕಾಡು ಜನರು ನಿತ್ಯ ಜೀವನದಲ್ಲಿ ನಡೆದು ಹೋದದ್ದೆಲ್ಲ ನಾಡು ಒಂದು ನಡತ್ಬೋದು ಅವನು ಓಡಾಟ ಬೋಡು ಸರ್ಕ್ಯುಲೇಷನ್ ಉಪ್ಪೋಡು ನಾನು ಯಾಪಲ ಪನ್ಪುನ ಉಂಡು ಈ ದುಡ್ಡು ಮತ್ತು ಬ್ಲಡ್ ಇಂದು ರಡ್ಡು ಸರ್ಕ್ಯುಲೇಟ್ ಆವೋ ಒಂದು ಪೋಡಿಗೆ ದುಡ್ಡು ಸರ್ಕ್ಯುಲೇಷನ್ ಆದಷ್ಟು ದೇಶಕ್ಕೆ ಒಳ್ಳೆಯದು ಬ್ಲಡ್ ಸರ್ಕ್ಯುಲೇಷನ್ ಆಯ್ನಾತು ದೇಹಗೂ ಎಡ್ಡೆ ಎಂದು ಅವೇ ನಮೂನೆ ಸರ್ಕ್ಯುಲೇಟ್ ಆಂಡ ಮಾತ್ರ ನಾಡು ಮುಂಜಾತು ಜನಮಾನಿಲ ಅಂಚಿಂಚ ಅಡ್ಡಾಡೊಂದು ಪೋಡು ಅವಳು ನಿತ್ಯ ನೂತನವಾಯಿನ ಚಟುವಟಿಕೆಲು ನಡಪೋಡು ಆ ನಿಲೆಟ್ ನಾಡು ಪನ್ಪುನೈಕ್
ಒಂಜಿ ತುಳು ಮನಸ್ಸುದ ವ್ಯಾಪ್ತಿ ಉಂಡು ಒಂದು ಪನೋಡು. ಅಂಚ ತೂಂಡ ನಿರ್ದಿಷ್ಟವಾದ ಅಧಿಕೃತವಾದ ತುಳುತ್ತ ನಾಡೇ ಇಜ್ಜಿ. ಇತ್ತೆ ನಮ್ಮ ಉಂತಿನಂಚಿನ ಜಾಗ ಒಂಜಿ ರಾಜಕೀಯ ವ್ಯವಸ್ಥೆ ಆಡಳಿತ ವ್ಯವಸ್ಥೆಗೆ ಇಂದು ಕೇರಳದ ಭಾಗ. ನನವಂತೆ ಆಪುಡೆಕ್ಕೋದು ಪಾತೆರ್ಗನ ಅವು ಕರ್ನಾಟಕದ ಭಾಗ. ಇಂಚ ಅಧಿಕೃತವಾಯಿನಂಚಿನ ತುಳುತ್ತ ವ್ಯಾಪ್ತಿನ ನಿರ್ಧಾರ ಮಲ್ಪೆರೆ ಸಾಧ್ಯ ದಾಂತಿನ ಈ ಸಮಯಡ್ ನಮ್ಮ ತುಳು ಮನಸ್ಸುದ ತುಳುವ ಚಟುವಟಿಕೆದ ತುಳುವ ಭಾಷಾ ವ್ಯಾಪ್ತಿನದೆ ತೊಂದು ನಾಡು ಪತ ನೋಡಾಪುಂಡು. ರಡ್ಡನೆತ್ತ ನುಡಿ ಈ ಶೀರ್ಷಿಕೆ ಎಂಕೊಂತೆ ಗೊಂದಲಾಯಿನವು. ನಾಡು ನುಡಿ ಸಂಸ್ಕೃತಿನ ಒರಿಪುನಲ್ಪ ಭಾಷೆದ ಮಹತ್ವ. ಭಾಷೆ ನುಡಿ, ನುಡಿನ ಒರಿಪುನವಲು ಭಾಷೆ ಮೇಲ್ನೋಟಗ್ ರಡ್ಡುಲ ಒಂಜೆ ಆಂಡ ಎಟೊಂಜಿ ಸೂಕ್ಷ್ಮತೆ ಉಂಡು. ನುಡಿ ಪನ್ಪುನವು ಪಾತೆರ ಮಾತು, ಐಕ್ ಭಾಷೆ ಪನ್ಪುನ ಒಂಜಿ ಮಾಧ್ಯಮಾತೆ. ಒಂಜಿ ಕಾಲೊಡು ಭಾಷೆನೇ ದಾಂತೆ ಸಂಜ್ಞಾರೂಪಡು ಪ್ರತೀಕ ಸಂಕೇತದ ರೂಪಡು ಪಾತೆರ್ನಕಲು ನಮ್ಮ ಇತಿಹಾಸಡು ತೆರಿದ. ಅಂಚಾದು ಪುನಗ ಈ ನುಡಿ ಪನ್ಪುನೈತ ವ್ಯಾಪ್ತಿನ್ಲ ನಮ್ಮ ಒಂಜಿ ಸಂವಹನ ಗುಪ್ಪುನಂಚಿನ ಮಾಧ್ಯಮ ಭಾಷೆ ಪನ್ಪುನಂಚಿನ ಮಾಧ್ಯಮದ ಮುಖೇನ ಅಭಿಪ್ರಾಯನು ತೆರಿಪಾಯರ ಉಪ್ಪುನಂಚಿನ ಒಂಜಿ ಗುಣ ಅಂದು ಪನೋಲಿ. ನನ್ನ ಸಂಸ್ಕೃತಿ ಒಂಜಿ ಕಡೆ DVG ಪನ್ಪೇರು ನಡೆನುಡಿಗಳ ಚೊಕ್ಕಾಟವೇ ಸಂಸ್ಕೃತಿ ಇಂದು. ನಡೆ ಬೊಕ್ಕ ನುಡಿ ಅವು ಪೊರ್ಲುಡಿತ್ತಂಡ ಬೋಡಿತ್ತಿಲಕ್ಕ ಇತ್ತಂಡ ಲೋಕಾಭಿಮುಖವಾದಿತ್ತಂಡ ಅವು ಸಂಸ್ಕೃತಿ ಆಪುಂಡು. ವಿಶ್ಲೇಷಣೆನು ಪಾಕ ಕಡೆ ತೆರಿದೆ ಇಂಕ ಬಾರಿ ಅಚ್ಚುಮೆಚ್ಚಿನ ಪದ ಇಂಕಲ ಇಲ್ಲದ ಬುದರ್ಲ ಸಂಸ್ಕೃತಿ ಇಂದು. ಈ ಸಮ್ಯಕ್ ಕೃತಿ ಸಮ್ಯಕ್ ಪಂಡ ಶ್ರೇಷ್ಠವಾಯಿನವು ಒಂದು ಅರ್ಥ. ಶ್ರೇಷ್ಠವಾಯಿನಂಚಿನ ಮಾತಾ ಬೇಲೆಲ ಅವು ಸಂಸ್ಕೃತಿಯಿಂದ ಆಪುಂಡು. ಅಂಚಾದು ನರಮಾನಿ ಒರಿಯನ ಜೀವನನು ಪೊರ್ಲು ಮಲ್ಪುನ ತಿರ್ಲು ಕೊರ್ಪುನಂಚಿನ ಮಾತಾ ಚಟುವಟಿಕೆಲ ಬೇಲೆಲ ಕಜ್ಜೊಲ ಅವು ಸಂಸ್ಕೃತಿ. ಇಂಚ ಈ ಮೂಜಿ ನಮೂನೆದ ವ್ಯಾಪ್ತಿನ ಪತ್ತೊಂದು ಭಾಷೆ ದಾಯೆ ಮಹತ್ವನ ಪಡೆಪುಂಡು, ದಾಯೆ ಮುಖ್ಯ ಆಪುಂಡು. ಬೊಕ ನಮ್ಮ ಎಂಚೈಟು ತೊಡಗಿ ಸಾವಲಿ ಪನ್ಪುಣಿತ ಬಗ್ಗೆ ಒಂಜಿ ಆತು ಪಾತೆರ ದೀರ್ಘ ವಿಸ್ತಾರದ ಪಾತೆರ ಇಚ್ಚಿ ಬಂದುಲೆ. ಬಹುಶಃ ಈ ಕಲೋಟು ನಮ್ಮ ಒಂತೆ ದೆರ್ತು ಪಾಡೋಡಾಯಿನವು ನೆಗತ್ತು ತೋಜಾವಡಾಯಿನವು ಇತ್ತೆ ಲಕ್ಕಿ ನಂಚಿನ ಒಂಜಿ ವಿವಾದ. ತಮಿಳುದ ಬಾರಿ ಪುಗರ್ತೆದ ನಟ ಒಂಜಿ ವಿವಾದ ಎತ್ತು ಪಾಡ್ದೇರು. ತಮಿಳುಡ್ದು ಕನ್ನಡ ಪುಟ್ಟುಂಡು ಪನ್ಪುನ ವಿಚಾರ ನಮ್ಮ ಐತ ಸ್ಪಷ್ಟೀಕರಣಗ ಪೂಪುನವು ಬುಡ್ಚಿ ಆಂಡ ಒಂತೈತ ಉಲೈಪೋದು ಉಂತುದು ತೂನಗ ಓಲ ಒಂಜಿ ಕಡೆಟ್ ಸತ್ಯ ಉಂಡದಾನೋ ಒಂದು ಅನಿಸುನು ಸಹಜನೆ. ಬಂದುಲೆ ಮುರ ನೇರೋ ಫೋನ್ ಮಂತಕ್ಕೆ ನೋಡಿತಾರೆ ಇಂಚಿನ ಸುದ್ದಿ ಒಂದು ಉಂಡರ್ತಣ್ಣ ಈರ್ನ ಪ್ರಕಾರ ತುಳು ಸುರುವ ಕನ್ನಡ ಸುರುವ ಇಜಿಂದ ತಮಿಳು ಸುರುವ ಇದಕ್ಕೆ ಉತ್ತರ ಕೊರಿರುವಂಥ ಕಷ್ಟ ನಮಗೆ ಗೊತ್ತುಂಡು. ನಮ್ಮ ಮಾತಾ ತೆರೀದ ಬೈದ ಪಾಕ ದಿನೋಡ್ದು ನಮ್ಮ ಐನು ಭಾಷೆಗಳು ಪಂಚದ್ರಾವಿಡ ಭಾಷೆಗಳು ಒಂದು ಉಂಡು. ಇಂದು ಇಡೀ ಐತ ದುಂಬು ಆರ್ಯನ್ ಇಂಡೋ ಆರ್ಯನ್ ದ್ರವಿಡಿಯನ್ ಇಂಚ ಬೇತೆ ಬೇತೆ ವಿಭಾಗ ಮಲ್ತಿನವು ಭಾಷಾ ವಿಜ್ಞಾನದ ಪ್ರಕಾರ ಅವು ಮೂಲ ಪ್ರಸ್ತುತ ನಮ್ಮ ದ್ರಾವಿಡ ಪನ್ಪುನ ಶಬ್ದಂದೆ ತೊಂಡಲ್ಲ ಒಂಜಿ ವಿಶ್ಲೇಷಣದಾದ ಪನ್ಪುಣದು ಪಂಡ ದ್ರಾವಿಡ ಪನ್ಪುನಂಚಿನ ಪದ ಐತ ಮೂಲ ಸ್ವರೂಪಡು ದ್ರಮಿಳ ದಾವೇಜ್ ತಾಮೇಜ್ ಟಾವೇಜ್ ಇಂಚಿನ ಪದಕುಲೇನು ಪೂರ ದಾಂಟು ಬತ್ತು ಬತ್ತದು ಐತನೇ ಮುಂದುವರಿದ ಭಾಗ ಅದು ತಮಿಳರ್ ಎಣ್ಣಿನ ದಾವೇಜ್ ಮುಂದುವರಿದು ತಾವೇಜ್ ಆಂಡು ತವಿಳ್ ಆಂಡು ತಮಿಳ್ ಆಂಡು ಎಂದು ಅಂಚಾದು ಬಹುಶಃ ಆ ನಟ ಪನ್ಪುನ ಅರ್ಥ ಮೂಲ ದ್ರಾವಿಡ ಭಾಷೆಯನ್ನು ತಮಿಳೊಂದು ತುಪ್ಪೋಡದಾನು. ದ್ರಾವಿಡ ಭಾಷೆ ಒಂಜಿ ಮೂಲವಾಯಿನೂ ಉಂಡು ಐಡ್ದು ಕಾಲ ನಡಪುನಂಚಿನ ಸಮಯಡು ಒಂಜಿ ಸಂಕ್ರಮಣ ಸ್ಥಿತಿಟ್ಟು ಒಂಜಿ ಆತು ಭಾಷೆಲು ತನ್ನನೇ ಆಯ್ನ ಗುಣಲಕ್ಷಣನ ಪತ್ತೊಂದು ಪಿದೈ ಬತ್ತನು. ಇಂಚ ಪಿದೈ ಬತ್ತಿನ ಇಟ್ಟು ನಮ್ಮ ತಮಿಳೆಲ್ಲ ತೀರ ಬರಿಕು ದೀಪುಲಕ ಇಜ್ಜಿ ಅವು ಬಹುಶಃ ಮೈಯೆಲ್ಲ ಏನು ಒತ್ತೊಂದು ಬೇರೆ ಎಣ್ಣುವೆ ಬೇತೆ ಬೇತೆ ಕಾರಣ ಅದು ಭಾರತೀಯ ಶಿಕ್ಷಣ ವ್ಯವಸ್ಥೆಯನ್ನು ತೂಂಡ ಗುರುಕುಲ ಮಾದರಿ ಶಿಕ್ಷಣ ಪೂರ ನಡತಿನ ಬೊಕ್ಕ ನಮ್ಮಡ ಒಂಜಿ 10 ವಿಶ್ವವಿದ್ಯಾನಿಲಯಲು ಬತ್ತನು ಭಾರತೀಯ ಮೂಲವಾಯಿನ ವಿಶ್ವವಿದ್ಯಾನಿಲಯ ಐಟ್ ಸುರುತ್ತ ತಕ್ಷಶಿಲ ರಡ್ಡನೆತ ನಲಂದ ತಕ್ಷಶಿಲಟಲ ನಲಂದಡ್ಲ ಒಂಜಾತು ವಿದ್ಯಾಭ್ಯಾಸದ ಪ್ರಕ್ರಿಯೆಗೆ ಇತ್ತಿನಂಚಿನ ಮಾಧ್ಯಮ ಸಂಸ್ಕೃತ ಇಂದು ಅತ್ತಾಂದೆ ಬೇತೆ ಭಾಷೆಯಲ್ಲ ಬಳಕಡಿತ್ತಿನ ಪನ್ಪುನವು ಅಭಿಪ್ರಾಯ ವಿದ್ವಾಂಸರಡು
ಆಂಡ ಈ ಭಾರತೊಡು ಬತ್ತಿನಂಚಿನ ವಿದ್ಯಾಭ್ಯಾಸೊಡು ಪೊಣ್ಣು ಜೋಕ್ಲೆನು ಪಿದೈದಿತ್ತೇರು ಪನ್ಪುನೊಂಜಿ ಪೂರ್ವಾಗ್ರಹ ಪೀಡಿತವಾಯಿನ ಅಭಿಪ್ರಾಯ ಉಂಡು. ಅವು ಸುಳ್ಳು. ಪೊಂಜೋಕ್ಲೆಗಡಲ ಭಾರತ ಕಲ್ಪುನಂಚಿನ ವ್ಯವಸ್ಥೆ ಇತ್ತು. ಮೆಕಾಲೆ ಇಡೆ ಬತ್ತದ ಆಧುನಿಕ ಶಿಕ್ಷಣ ಕ್ರಮನ ಪರಿಚಯ ಮಲ್ಪುನಾಗ ಒಂಜಿ ಪಾತೆರ ಬಂದಿತ್ತೆಗೆ ಇಡೀ ಭಾರತದ ತತ್ವಜ್ಞಾನ ದಾರ್ಶನಿಕತೆ ಜ್ಞಾನ ಸಂಪತ್ತು ಪನ್ಪುನವು ಯುರೋಪ್ ಲೈಬ್ರರಿದ ಒಂಜಿ ಸೆಲ್ಪುಗು ಸಮ ಅಂದು ಅವು ಭ್ರಮೆ ಆಗ ತೆರೆಯುವುದ ಅಂತಿನ ಪಾತೆರವು ಏತು ವಿಸ್ತಾರವಾಯಿನ ಏತು ಆಳವಾಯಿನವು ನಮಗೆ ಗೊತ್ತುಪುನ ಸಂಗತಿ. ಈ ನಿಲೆಟ್ಟೆ ನಮ್ಮಡ ಪೊಂಜೋಕ್ಲೆಗೆ ಕಲ್ಪುನ ಅವಕಾಶ ಇಜ್ಜಿ ಪನ್ಪುನಂಚಿನ ಪಾತೆರ ಪುರ ಬತ್ತನು. ಆ ಸಮಯಡೆ ತಮಿಳುಡು ಅವ್ವೈ ಬೊಕ ನಚ್ಚೆಲಿಯಾನ್ ಪನ್ಪುನ ರಡ್ಡು ಕಬೆ ಎತ್ತಿರಿಲು ಬತ್ತಿತ್ತೇರಿಗೆ ಅವು ಮೌಖಿಕ ಕಬೆ ಎತ್ತಿರರ್ತು ಬರೇ ಪುನಕಲು ಒಂಜಿ ಅಭಿಪ್ರಾಯ ಪ್ರಕಾರ ಈ ರಡ್ಡು ಕಬೆ ಎತ್ತಿರಿಲೆಗೆ ತುಳು ಭಾಷೆಲ ಗೊತ್ತಿತ್ತು ಒಂಜಿ ಪಾತೆರ ಉಂಟು. ತುಳು ಭಾಷೆ ಇದಕ್ಕೆ ಕಾರಣನೇ ಅನುಪನೋಡು. ಈ ಲೆಕ್ಸಿಕೋ ಸ್ಟ್ಯಾಟಿಸ್ಟಿಕ್ಸ್ ಉಂಡು ಅಂಕಿಅಂಶದ ಅಧ್ಯಯನ ಎಷ್ಟೊಂಜಿ ಪಾತೆರ ಬರ್ಪುಂಡು. ಮೂಲ ದ್ರಾವಿಡ ಭಾಷೆಯಿಂದ ಮೊದಲು ಪ್ರತ್ಯೇಕಗೊಂಡ 2 ಭಾಷೆಗಳು ತಮಿಳು ಮತ್ತು ತುಳು ಒಂದು. ದಾಯ ಈ ಪಾತೆರ ಪಂಡನು ಪಂಡ ಮಧ್ಯ ದ್ರಾವಿಡ ಬೊಕ್ಕ ದಕ್ಷಿಣ ದ್ರಾವಿಡದ ದಿಂಜ ಮೂಲ ಪದಕುಲು ಇನಿ ಒರಿದಿನಿ ತಮಿಳು ಬೊಕ್ಕ ತುಳುಟು ಮಾತ್ರ. ಅಂಚ ತೂಂಡ ಸಂಸ್ಕೃತದ ಗಾಢ ದಟ್ಟವಾಯಿನ ಪ್ರಭಾವಡ್ದು ಒಂತೆ ಮುಕ್ತತೆನು ಸ್ವಾತಂತ್ರ್ಯತೆನು ತನ್ನತನನು ತನ್ನಾದಿಗೆನು ಒರಿಪಾದಿನ ಭಾಷೆ ತುಳು ಮಾತ್ರ. ಏತೋ ಪ್ರಯೋಗ ಅಂಚಾದ ನಮ್ಮಡ ಈ ತಸ್ತಮ ತದ್ಭವ ಅಂದ ಪಂಡ ತದ್ಭವ ಪದಕುಲು ಜಾಸ್ತಿ ಇನಿಕಲ ಕನ್ನಡಡು ವಿಶೇಷ ಕ್ಷಣಟು ನಮ್ಮ ದಿಟ್ಟಿಯಿಂದ ಬಳಕೆ ಮಲ್ತಂಡ ತುಳುಟು ಸರ್ವೇ ಸಾಮಾನ್ಯವಾದ ದಿಟ್ಟಿಯಿಂದ ಬಳಕೆ ಮಲ್ಪ ದೃಷ್ಟಿಗೆ ಇಂಜರ ದಿಂಜ ಪ್ರಯೋಗಲೇನು ನಮ್ಮ ತುಪ್ಪ ಅಂಚಾದ ಒಂಜಿ ದೇಸಿತನ ಒಂಜಿ ಗ್ರಾಮ್ಯ ರೂಪ ತುಳುಟು ನನಲ ಅಳಿ ಅಂದೆ ಒರಿಯೋ ಒಂದು ಬೈತಲು. ಈ ನಿಲೆಟ್ಟು ಒಂಜಿ ಮೂಲ ಸತ್ವ ಉಪ್ಪುನಂಚಿನ ಪಾತೆರ ಅಂದು ನಮ್ಮ ಒತ್ತೋ ನೋಡಾಪುನು. ನನ್ನ ಒಂಜಿ ಸಂಗತಿ ಡಾಕ್ಟರ್ ರಾಬರ್ಟ್ ಕಾಲ್ಡ್ವೆಲ್ಡ್ ಪನ್ಪುನಾರು ಒಂಜಿ ಕಡೆ ಉಲ್ಲೇಖ ಮಲ್ಪೇರು ಅ ಗ್ರಾಮರ್ ಆಫ್ ದ ದ್ರವಿಡಿಯನ್ ಆರ್ ಸೌತ್ ಇಂಡಿಯನ್ ಫ್ಯಾಮಿಲಿ ಆಫ್ ಲ್ಯಾಂಗ್ವೇಜ್ ಪನ್ಪುನಾರ ಬೂಕು ಐಟಾರು ಒಂಜಿ ಅಭಿಪ್ರಾಯ ಪನ್ಪೇರು ತುಳ್ಳೆ ಬಾರಿ ಮುಖ್ಯವಾಯಿನ ಸಂಗತಿ ಇಂದು. ತುಳು ಈಸ್ ಒನ್ ಆಫ್ ದ ಮೋಸ್ಟ್ ಹೈ ಡೆವಲಪ್ಡ್ ಲ್ಯಾಂಗ್ವೇಜ್ ಆಫ್ ದ್ರವಿಡಿಯನ್ ಫ್ಯಾಮಿಲಿ. ದ್ರಾವಿಡ ಭಾಷಾ ವರ್ಗದಲ್ಲಿ ಆ ಇಡೀ ಭಾಷಾ ಗ್ರೂಪುಡು ತುಳು ಮೋಸ್ಟ್ ಹೈ ಡೆವಲಪ್ಡ್ ದಿಂಜ ಅಭಿವೃದ್ಧಿ ಆಯಿನಂಚಿನ ಭಾಷೆ. ಸಂಸ್ಕೃತದ ಪ್ರಭಾವ ಇಜ್ಜಿ ವೈದಿಕ ಭಾಷೆದ ಪ್ರಭಾವ ಇಜ್ಜಿ ಪನ್ಪುನ ಕಾರಣನು ಅಭಿವೃದ್ಧಿದ ಪಿದೈ ಒರಿದ್ದು ಪನ್ಪುನ ಅರ್ಥಡು ನಮ್ಮದು ತೊನ್ನಲಕ ಇಜ್ಜಿ ಐಕ್ಯಾನಿ ಹೇಳಿಕೆ ಉಲ್ಲೇಖ ಮಲ್ತೆ. ದಿಂಜ ಜನ ಎನ್ನುವರು ಕನ್ನಡದಲ್ಲಿ ಪೂಜಾಕ್ರಮಗಳು ಸುಲಭ, ಕನ್ನಡದಲ್ಲಿ ಕಾವ್ಯ ಕಟ್ಟುವುದು ಸುಲಭ, ಇದನ್ನ ಕನ್ನಡದಲ್ಲಿ ಶಾಸ್ತ್ರೀಯ ವಿಚಾರಗಳನ್ನು ನಿರೂಪಿಸುವುದು ಸುಲಭ ಪನ್ಪುನಂಚಿನ ಅಭಿಪ್ರಾಯಲುಂಡು. ಅತ್ತು ತುಳುಟುಲ ಸಾಧ್ಯ ತುಳುಟು ಗ್ರಾಮ್ಯ ರೂಪ ಜಾಸ್ತಿ ಇತ್ತು ಅಂಚ ಪಂಡವು ಪಿರವೊರಿದಿನ ಭಾಷೆ ಎಂದು ಪರಿಗಣನೆ ಮಲ್ಪರ ಆಪುಜಿ. ತಮಾಷೆಗೆ ದುಂಬು ಪನೊಂದಿತ್ತೇರು ದುಂಬು ಎಂಚೆತ್ತನಂದು ಪಂಡ ತುಳುಟು ಒಂಜಾತು ಬರವುದ ಬುಳೆಚ್ಚಿಲು ಬುಳ್ಪುಗು ಬರ್ಪುನ ದುಂಬು ತುಳು ಆಡು ಮಾತಾದು ಪಾತೆರದ ಭಾಷೆ ಅದು ಬಾರಿ ಪುಗರ್ತೆಡು ಪಡೆಯಿನವು ಅಂಚ ತೂಂಡ ಇಂಕ ಅನಿಸುಂಡು ಒಂಜಿ ಕನ್ನಡ ಪ್ರಾಧ್ಯಾಪಕ ಅದೇ ಅನ್ಪನ್ಪುನಿ ಈ ಭಾಗೋಡು ಕನ್ನಡದ ಸಂವಹನ ಅಡ್ದುಲ ತುಳುತ ಸಂವಹನ ದಿಂಜ ಆಪ್ತ ಉಡಲು ಮುಟ್ಟು ನಾವು ಹೃದಯ ಸ್ಪರ್ಶಿ. ಒಂಜಿ ಕಾಲ ಎಂಚೆತ್ತನಂದು ಪಂಡ ನೆರಡೆಗೆಡ್ಡೆ ಭಾಷೆ ತುಳು ಒಂದಿತ್ತು ಒಂಜಿ ನೆರೋಡಿತ್ತಂದ ಐಟುಲ ಮುಟ್ಟುನಲಕ ನಾಟುನಲಕ ನೆರೋಡಿತ್ತಿನ ತುಳುತ್ತಾದು ಪ್ರತೀಕ್ಷವಾಯಿನ ಪ್ರಖರವಾಯಿನ ಭಾಷೆ ಕೂಡ ಒಂಜಿಜ್ಜಿ. ನಾನು ಪಾಠ ಮನ್ಪುನ ಜೋಕ್ಲೆಗೆ ಎತ್ತೋ ಸಲ ಪನ್ಪುನ ಉಂಡು ನಮ್ಮನಾಯಿನ ಭಾಷೆದ ಭಾವನೆ ಎಂಚ ಮುಟ್ಟುನುಂದು ಪಂಡ ನಿಖಲು ಏರಗಾಂಡ ನೆರ್ನಗ ಮ್ಯಾಡ್ ಮನ್ಲೆಗೆ ನಮಗ ದಾಲ ಮುಟ್ಟುನೇಜಿ ಹುಚ್ಚ ಮುಟ್ಟುಜಿ ಮರ್ಲ ತುಳೆ ಇಂಚ ನಾಟುಂಡು ಪಂಡ ಭಾವನೆಯನ್ನು ನಮ್ಮನಾಯಿನ ಭಾಷೆ ಸಂವಹನ ಮಲ್ಪುರಾತು ಕೊಡಂಜಿ ಭಾಷೆ ಎತ್ತರ ಸಾಧ್ಯಜಿ. ತಮಾಷೆ ಅದಿಂದು ಪಂಡಲ ಇಂಚಿನ ಉನ್ನತವಾಯಿನ ವಿಚಾರವಲ್ಲ ಆತೆ ತುಳುಟ್ಟು ಪನ್ನಗ ಎತ್ತುನ ಕ್ರಮ. ಈ ಅಂತ ಕುಂದಾಪುರ ಸೀಮೆಗೆ ಪೂರ ಪೂರ್ಣ
ನಮ್ಮಡ ದೈವದ ಬೀರ ಉಪ್ಪುಲಕ ಅವಳು ಹೊಗಳಿಕೆಯನ್ನುಂಡು ಹೊಗಳಿಕೆಯನ್ನು ಆ ಹೊಗಳಿಕೆದ ನಿರೂಪಣೆ ಅಂತ ಉಂಡಲ್ಲ ಮುಲ್ತ ಬೀರದ ನಿರೂಪಣೆ ಅಂತ ಉಂಡಲ್ಲ ಎತ್ತು ವ್ಯತ್ಯಾಸ ಇಂದೆತ್ತಾನೆ ಮಕ್ಕಿ ಕಾ ಮಕ್ಕಿ ಕೊಂಚ ಕನ್ನಡಿ ಬತ್ತಿಲಕ ಆ ಭಾಷೆಯ ಸಂವಹನ ಅತು ಗಟ್ಟಿ ಅಂಚಾದು ಇಡೀ ಸಾಂಸ್ಕೃತಿಕವಾದ ಈ ತುಳುವ ಸೀಮೆನು ಒರಿಪೆರೆ ಭಾಷೆ ಭಾರಿ ಮುಖ್ಯ ಆಯ್ತಾ ಪ್ರಯೋಗದ ರೂಪ ಭಾರಿ ಮುಖ್ಯ ಬಹುಶಃ ಮಹಿಯರ್ನ ಪಾತೆರದ ರಿಲೆ ಕೋಲುನು ಪತ್ತೊಂದು ಈತ್ ಪಾತೆರ ಯಾವುದು ಹೆಣ್ಣು ನನ್ನ ನಾಡು ನುಡಿ ಸಂಸ್ಕೃತಿ ಇಂದೇನು ಒರಿಪೆರೆ ಭಾಷೆದ ಮಹತ್ವತ್ತು ಭಾಷೆನು ನಮ ಎಂಚ ಮಹತ್ವಪೂರ್ಣವಾದ ಗಳಸೋಡು ಪನ್ಪುನೈತ ಬಗೆಟ್ ಒಂದು ಎರಡು ಪಾತೆರ ಸುರುತ್ತ ವ್ಯಕ್ತಿಗತ ಇಂಡಿವಿಜುವಲ್ ವ್ಯಕ್ತಿಗತವಾಯಿನ ಯಾನದಾದ ಮಲ್ಪೋಲಿ ಕಿರಣಣ್ಣ ಪಂಡೇರು ದುಂಬುಕಾಲೋಡು ವೇದಿಕೆ ಆಯಿನಂಚಿನ ತುಳುತ್ತ ಭಾಷೆ ಇಜ್ಜಾಣ್ ನಾನು ಕಡೆ ಪಂಡಿನ ಪ್ರಕಾರ ಒಂದು ಮಹತ್ವವಾಯಿನ ಸಂಗತಿನ ಮನಸ್ಸಿಗೆ ಮುಟ್ಟೋಡಿತ್ತಿನ ಕೇನಿನೇಗ ಕೊಸಿ ಆವೋಡಿತ್ತಿನ ಕನ್ನಡ ಪೊರ್ಲು ಒಂದಿತ್ತಿನ ಓಲ ತೀರ ಖಾಸಗಿಯಾದ ಮೀಟಿಂಗ್ಲು ಮಾತ್ರ ಸಭೆಕುಲು ಮಾತ್ರ ತುಳುಟ ಒಂದಿತ್ತೀನಿ ನಮ್ಮ ಉಲೈದ ಪಾತೆರ ಅಂದು ಅವೇ ಸಭೆ ನಡತ್ತದ ಆ ಸಭೆತ್ತ ಫಲಿತವಾದ ನಡಪುನ ಸಮ್ಮೇಳನ ಉತ್ಸವ ಇನ್ನು ಕನ್ನಡ ಒಂದಿತ್ತು ವೇದಿಕೆಡು ಪನ್ಪುಲ ಕೈಕೊಂಜಿ ದಾಟಿ ಇಜ್ಜಾಣಂದು ಇನಿ ಬದಲಾತನು ಬಹುಶಃ ಈ ಸಮಯದ ನೆನಪು ಮಲ್ಪೋಡು ಪೂಜ್ಯ ವೀರೇಂದ್ರ ಹೆಗಡೆಯರ್ನ ನೇತೃತ್ವದ ನಡೆತಿನ ಉಜಿರದ ಸಮ್ಮೇಳನ ಐಡ್ದ ಬೊಕ್ಕ ಆಯ್ಟಾರು ಅರ ಪ್ರಾಸ್ತಾವಿಕ ನುಡಿಟ್ಟು ಒಂಜಿ ಭಾರಿ ಪೊರ್ಲುದ ಪಾತೆರ ಬಂದಿತ್ತೇರು ಆಯ್ನ ಆತ ಜನಕಲ್ನ ನಡಪುನಂಚಿನ ಕಾರ್ಯಕ್ರಮ ತುಳುಟು ನಡಪೋಡು ತುಳುಟು ಸಭೆ ಸುಧಾರಿ ಕೆಡ್ದು ಪತ್ತದು ಒಂಜಿ ಲೆಪ್ಪು ಕೊರ್ಪುನ ಮುಟ್ಟ ಯಾಪ ಕಲಕು ಜಪ್ಪುವೆರ ಅಪಗ ಮಾತ್ರ ಕಲತ ಅವಶ್ಯಕತೆ ಬೋಡಾಪುನವು ಕಾರುಗೆ ಗೆಜ್ಜೆ ಕಟ್ಟದ ಜಿ ತರೆತ್ರ ಕಟ್ಟದ ಜಿ ಕೆಬಿನ ದೀತಿಜಿಂದು ಗೊತ್ತಾಪುನಿ ಕಳಕು ಜತ್ತಿ ಬೊಕ್ಕ 10 ಜನ ತೂನಾಗ ಎನ್ನ ಕೊರತೆ ತೋಜುನು ಅಂಚನೆ ತುಳು ಯಾಪ ಜಿಡ್ಡೆಗೆ ಏರುಂಡ ಚಾವಡಿಗೆ ಬತ್ತಂಡ ಅಪಗೈತ ಕೊರತೆದ ಪದ ಕುಲುಪುರ ಗೊತ್ತಾಂಡು ಅಯ್ನು ಉಂಡು ಮಲ್ಪೇರ ಕಾರಣ ಅವಾದೇ ಇಜ್ಜಾಂದಿನ ಪೊರತುಡು ನಮ್ಮ ಉಂಡು ಮಲ್ಪೋಡು ಇನಿ ಸೊಲ್ಮೆ ಸಂದಾಯ ಎದುಕೊನ್ನ ಮದಿಪು ಲೆಪ್ಪು ಆಲಫಲ ಕೊರ್ಪುನವು ಮಣಿಮಾಲೆದ ಮಾನಾದಿಗೆ ತಮ್ಮನ ಬನ್ ಇಂಚಿನ ಪದಕುಲೇನು ಬರತು ಓಡು ಇಂದಟ ಮಾಧ್ಯಮದ ಕೊಡುಗೆ ಉಂಡು ಒತ್ತೊನುವೆ ಅಂಡ ಆ ಚಾವಡಿಡು ಉದಿಯ ಬೆಂದಿನಂಚಿನ ಪದಕುಲಿನು ದಿಂಜ ಹೊಸ ಹೊಸ ಪರಿಕಲ್ಪನೆಲು ದಾಂಟೆರ ಸಾಧ್ಯ ಅಂಡು ಇನ್ನೇನು ಇಂಚಲ ಪನೋಲಿ ಅಂಚತುಂಡ ಅಂಚ ಪನುಪು ನಡೆದಲ್ಲ ಇಂಚ ಪಂಡ ಪೊರ್ಲು ಪನುಪುನಿಂಚಿನ ಪಾತ್ರಲು ಎತ್ತೆರ ಸಾಧ್ಯ ಆ ನಿಲೆಟ್ಟು ತುಳು ಸಾಮಾಜಿಕ ಜಾಲತಾಣಡು ಮಲ್ತಿನಂಚಿನ ಬೇಲೆ ತುಳುಕು ಸಂಬಂಧಪಟ್ಟದು ಒಳ್ಳೆ ಇರ್ತುಳ್ಳೆ ಉದಯಣ್ಣ ನಕಲು ಜೈ ತುಳುನಾಡು ಆದುಪ್ಪಡು ತುಳು ಸಾಹಿತ್ಯ ಅಕಾಡೆಮಿ ಆದುಪ್ಪಡು ಇಂಚ ತುಳು ಸಂಘಟನೆಲ ಆದುಪ್ಪಡು ತುಳುವೆರೆಕಲ ಆದುಪ್ಪಡು ಮಲ್ತಿನಂಚಿನ ಹಂಗದಾಂತಿನ ಇಡೆಬುಡ ಅಂದಿನಂಚಿನ ಬೇಲೆ ಎದುರು ಪೀರವು ಪನ್ಪುನಂಚಿನ ರಡ್ಡು ಮೋನೆ ಇಜ್ಜಾಂದೆ ಒಂಜಿ ಒಡೆಮುಟ್ಟ ಪಂಡ ಇಂಕ್ ಏತೋ ಸಲ ತುಳುತ್ತ ಸಂಘಟನೆದ ಬೇಲೆ ಅವು ದಾಲ ಲಾಭದ ಅಂತಿನ ಜನ ಸೇರುವರು ಪನ್ಪುನ ಕನಿಷ್ಠ ನಿರೀಕ್ಷೆಲದ ಅಂತಿನ ನಮ್ಮ ತುಳುತ್ತ ಬೇಲೆ ಮಲ್ಪೋಡು ಗೊತ್ತಿಜಿ ಐಕ್ ಒಂಜಿ ಅಧಿಕೃತವಾಯಿನಂಚಿನ ಮಾನ್ಯತೆ ಜಿ ಎಲ್ಲೆ ಅಕ್ಲೆಗ ಕನಿಷ್ಠ ಒಂಜಿ ಗುರ್ತ ಮಲ್ಪುನ ಬೇಲೆ ಆಂಡಲ ಲಾಪುನ ಪನ್ಪುನ ನಿರೀಕ್ಷೆಚಿ ಆಂಡಲ ನಮ್ಮ ಭಾಷೆ ಪನ್ಪುನ ಅಭಿಮಾನೋಡ ಆತಿನ ಬೇಲೆ ಈತ ಪೂರ ಉಪ್ಪುನಗ ನಮ್ಮ ಸುರುಕಾದ ವ್ಯಕ್ತಿಗತವಾದ ಪಾತೆರ್ನಗ ತುಳುಕು ಸುರುತ ಆದ್ಯತೆ ಈ ಸಮಯಡು ಅಗತ್ಯವಾದ ನೆಂಪು ಮಲ್ಪುವೆ ನೆನಪುದೀದು ನೆಂಪು ಮಲ್ಪುವೆ ಟೈಮ್ಸ್ ಆಫ್ ಕುಡ್ಲದ ಶಶಿರಾಜ್ ಬಂಡಿಮಾರೇನು ದೂರದ ಪಾತೆರದಾಯೆ ಯಾನೆ ಎಡ್ಡೆ ಉದಾರ್ಮೆ ಎನ್ನ ಪ್ರಾರಂಭದ ಉಪನ್ಯಾಸಲು ನಿರೂಪಣೆಲು ದಿಂಜೆತ್ತಿನಿ ಕನ್ನಡಡು ಎನ್ನಲ ಶಶಿರಾಜಣ್ಣಲ ಸ್ನೇಹ ಪ್ರಾರಂಭ ಆತೀನಿ ದೋಸ್ತಿಕತೆ ಪ್ರಾರಂಭ ಆತೀನಿ ಲಡಾಯಿಡು ಎಂಚಾಂದು ಕೇಂಡ ಎನ್ನ ಪ್ರತಿ ಭಾಷಣದ ಭಾವಚಿತ್ರನೂ ಪ್ರತಿ ಭಾಷಣದ ವಿಡಿಯೋನು ಸಾಮಾಜಿಕ ಜಾಲತಾಣಗಾಣಗ ಬರ್ನೇರಿಯರೆ ಸುರು ಇದಕ್ಕೆ ತುಳು ಪಾತೆರ್ನ ಸಾಮರ್ಥ್ಯಗೊಂಡದ್ದು ದಾಯ ಕನ್ನಡಡು ಭಾಷಣ ಮಲ್ಪುವರು ದಾಯ ಓಡೆ ಮುಟ್ಟ ಪಂಡದು ಇಂಕ ನೆನಪುಂಡು ಯಾನು ಮೈಸೂರಿಗೂ ಸ್ಲೀಪರ್ ಕೋಚುಡು ಜೆತ್ತದು ಪೋಪುನವು ಬೇರೆ ಬೇತೆ ಪುದರ್ದ ಅಕೌಂಟ್ ಇತ್ತಿನ ಪಗ ಎತ್ತು ನೆರ್ತೇರು ಪಂಡ ನಾನು ಯಾನು ಮೈಕದೆದುರು ಪೋ ಪೂಜಿ ಪನ್ಪುರ ಪ್ರತಿಜ್ಞೆ ಮಲ್ಪುನಂಜಿ ಬಾಕಿ ಆ ನಮೂನೆ ಏಕೈಕ ಹೋರಾಟವು ಏಕೈಕ ಹೋರ ದಾಯ ಅರೆಗೋಸ್ಕರ ಅತ್ತು ಅವು ಏರನ್ನೇ ಗೊತ್ತಿಜ್ಜಣ ಪಗ ತುಳುಟು ಪಾತೆರೋಡು ಈರ್ನಲಕ 10 ಜನ ಪಾತೆರೋಡು ತುಳಿತ ಪೊಲಿ ಎರ್ಕೊಂಡು ಉರ್ಕೊಂಡು ಬರೋಡು ಆತೆ ಉದ್ದೇಶ ನಿರೀಕ್ಷೆ ಆತೆ
ಇನ್ನು ಗೀತಕ್ಕ ಮಲ್ಪುನ ಅವೇ ಬೇಲೆ ಬೆತ್ತದಾಲ ಹಂಗ್ ಸ್ವಾರ್ಥದ ಆಲೇಜ್ ಈ ನಮೂನೆ ವ್ಯಕ್ತಿಗತವಾದ ನೋಟ್ ಮಲ್ತದು ಗುರ್ತ ಮಲ್ತದು ತುಳುತ ಬೇಲೆ ಮಲ್ಪುಲೆ ತುಳುಟು ಮಲ್ಪುಲೆ ತುಳುಟು ಮಲ್ಪುಲೆ ತುಳುಟು ಮಲ್ಪುಲೆ ಸುರುತ್ತ ಆದ್ಯತೆ ತುಳುಕು ಕೊರ್ಲೆ ಇನಿ ಕಿರಣಣ್ಣ ಎನ್ನ ಪನ್ನಾಗ ಪಂಡೇರು ಓಲು ಪೋಂಡಲ ತುಳುಟು ಪಾತಿರ್ನಾರು ಇದು ಬೇರೆ ಇಂಚಿರೋಜಿ ಕತೆ ಉಂಟು ಅಂಚಾದು ಆ ನಮೂನೆಡು ತುಳುತ್ತ ಜಾಗೃತಿ ಮಲ್ತಿನಕ್ಕೆಲ್ಲ ಉಳ್ಳೇರು ವ್ಯಕ್ತಿಗತವಾಯಿನಂಚಿನ ಬೇಲೆ ತನ್ನ ತನ್ನ ಸ್ವಂತ ಕಮಾಯಿನ ಗಳಸೊಂದು ಒಂಜಿ ಪತ್ರಿಕೆ ನಡಪಾದೀನಿ ಕೀರ್ತಿಶೇಷರಾಯಿನ ಅರೇನು ಈ ಸಮಯಡು ಬಾರಿ ಉಡಲುಡು ನೆಂಪು ಮಲ್ಪುವೆ ಅರ್ನನೇ ಆಯ್ನ ಪಾಲುದ ಕೊಡುಗೆ ಕಾಣಿಗೆಲು ತುಳುಕು ಅವು ಅಳಿದ ಅಂತಿನ ಸೂರ್ಯಚಂದ್ರ ಉಪ್ಪುನ ಮುಟ್ಟಲ ಅಳಿದ ಅಂತಿನ ಇಂದು ವ್ಯಕ್ತಿಗತವಾಯಿನಂಚಿನ ಬೇಲೆ ರಡ್ಡನೆತ್ತ ಕುಟುಂಬಡು ದಿಂಜ ಕಡೆಟ್ಟು ಬದಲಾವಣೆ ಆತುಂಡು ಇನಿಕುಲ ತನ್ನ ಮೇಲಾದಿಗೆನು ತೋಜಾಯರಗೋಸ್ಕರ ಇಲ್ಲಡು ಇಂಗ್ಲೀಷ್ ಪಾತೆರ್ನ ತತ್ತುಂಡ ಕನ್ನಡ ಪಾತೆರ್ನಕಲು ಉಲ್ಲೇರು ಅಪ್ಪೆ ಭಾಷೆ ತುಳು ಆಂಡಲ ಇಂದು ಪೂರ ಬೋಡು ನಾಡು ನುಡಿ ಸಂಸ್ಕೃತಿ ಒರಿಪುನ ಅಲ್ಪ ಇಂದು ಪೂರ ಮುಖ್ಯನೇ ಸುರು ಇಲ್ಲಾಡ್ದು ಬೊಲ್ಪು ಬರೋಳು ಅದಾಯಗೋ ಇಲ್ಲಡೆಂಕಲು ತುಳು ಪಾತಿರುವ ಜನ ಸೇರಿನವಳು ತುಳು ಪಾತಿರೋ ದಾಯಗೋ ಒಂಜಿ ಸಂಕೋಚ ದಾದ ಹೆಣ್ಣು ಬೇರೋ ಅಲ್ಲ ಒಂತೆ ಅಂಚೆ ಗಟ್ಟಾಗ ಪೂರ ಪೋಡ ಅಡೆ ಪುನಃ ಬೊಕ್ಕಲ ಸಂಕೋಚ ನಮ್ಮ ಪೂರ ವಾ ನಮೂನೆದ ಮರ್ಲೇರು ಬಂಡ ಈ ತುಳುತ ಬಗ್ಗೆ ಅಕ್ಲೆಗೆ ಅರ್ಥ ಆತಿ ಜಿನಲ ಮಲ್ಲೇಜ್ಜಿ ಅಕ್ಲೆ ಎಂಕ್ಲೆ ಕೊರಡಾಯಿನ ಕೊರ್ತಿ ಜಿನಲ ಮಲ್ಲೇಜ್ಜಿ ಭಾಷೆನು ಬುಡ್ದು ಕೊರ ಪೂಜೆ ಪನ್ಪುನಾಥ ಹಠ ಕೇನೋಡು ಇಂಚಪ್ಪ ಉಡುಪಿಡಿ ಎಂಕ್ಲ ರಾಷ್ಟ್ರೋತ್ಥಾನ ಶಾಲೆ ಅಂಡು ರಾಷ್ಟ್ರೋತ್ಥಾನ ಶಾಲೆ ಉದಿಪನದಲ್ಲಿ ಹೆಸರು ಓದಿತ್ತೆ ದಿಂಜ ಆ ಶಾಲೆಗೆ ಶಿಕ್ಷಕರಾದ ನಿಯುಕ್ತಿ ಆತಿನಕಲು ಬ್ರಹ್ಮಾವರ ಮೂಲದಕಲು ಕುಂದಾಪುರ ಮೂಲದಕಲು ತುಳು ಗೊತ್ತಿಚ್ಚಿ ಇಂಕೊಂಚ ಎಲ್ಲಿ ಅವಕಾಶ ತಿಕ್ಕದಿತ್ತನು ಯಾನ್ ಎನ್ನ ಪಾತೆರಡು ಕೊರ್ತೀನಿ ಏಕೈಕ ಉಲ್ಲೇಖದಾದ ಪಂಡ ಬರ್ಪಿ ಒಂಜಿ ವರ್ಷ ಆಪುನ ದುಂಬು ಜೋಕ್ಲೆಗೆಂಚ ಬರವು ಕಲ್ಪ ಅವರೋ ಪ್ರತೀ ಶಿಕ್ಷಕರ್ಲ ತುಳುನಾಡದ ಶಾಲೆದ ವ್ಯಾಪ್ತಿಗೋ ಬರ್ಪು ನಡೆದವರ ತುಳು ಕಲ್ಪೋಡೆ ಅಡೆಮುಟ್ಟ ಎಂಗಲ್ಲ ವಿದ್ಯಾರ್ಥಿಗಳು ಬೇತೆ ಕಡೆ ಹಿಡಿದು ಕಲ್ಪೆರ ಬರ್ಪೇರು ಡಿಗ್ರಿಯಲ್ಲಿ ಮಾಡಿದ್ದು ಡಿಗ್ರಿ ನಾವು ಮಂಗಳೂರಿನಲ್ಲಿ ಮಾಡಿದ್ದ ಹೌದಾ ಏನು ವಿಶೇಷ ಮಂಗಳೂರಿನಲ್ಲಿ ಐಡಿಯಲ್ ಇದೆ ಮಂಗಳೂರಿನಲ್ಲಿ ಸಿಟಿ ಸೆಂಟರ್ ಇದೆ ಮಂಗಳೂರಿನಲ್ಲಿ ಫಾರಂ ಮಾಲ್ ಇದೆ ಮಂಗಳೂರಿನಲ್ಲಿ ನೀರಿದೆ ಕಡಲಿದೆ ಬೋಟ್ ಇದೆ ಇಂದನ ಪನ್ಪುನೊಟ್ಟಿಗೆ ಮಂಗಳೂರಿನಲ್ಲಿ ನಾನು ತುಳು ಕಲ್ತೆ ಅವಲ ಬರಡು ಮಂಗಳೂರು 3 ವರ್ಷ ನೀನು ಡಿಗ್ರಿ ಮಾಡಿದ್ದಕ್ಕೆ ಸಾಕ್ಷಿ ಏನು ಈಗ ಸರ್ಟಿಫಿಕೇಟ್ ನೀನು 11 ತಿರ್ಗೆರ ಆಪುಜಿ ಮುಂಡಡು ಅಂಟೈರ ಆಪುಜಿ ನಾನು ಎಲ್ಲಿಯ ನೀನು ತುಳು ಕಲ್ತದ್ದು ಇಷ್ಟು ಸೊಗಸಾಗಿ ತುಳು ಮಾತಾಡ್ತಿದ್ದಿ ಅದು ನಾನು ಡಿಗ್ರಿ ಮಾಡಿದ್ದು ಮಂಗಳೂರಿನಲ್ಲಿ ಅಲ್ಲ ತುಳೆ ಸಾಕ್ಷಿ ಈ ನಮೂನೆಡು ಮೇಯ್ತ ಚೋಲಿಗತ್ತು ನೆತ್ತೆರ್ಗೆ ಇಂಜೆಕ್ಟ್ ಮಲ್ಪುನ ಬೆಲೆ ಅವಡು ನೆತ್ತೆರ್ಗೆ ಇಂಜೆಕ್ಟ್ ಅಪ್ಪಗಕ್ಕಲು ಓಡೆ ಪೋಂಡಲ್ಲ ಏನು ಬಿಡುದು ಕೊರ್ಪುಜರು ಅಕ್ಕಲು ನಮ್ಮ ಊರುಡು ಅಕ್ಕಲು ಗ್ರೇಟ್ ಆಪೇರು ಎಂದು ನೋಡಿ ಅಲ್ಲಿ ಹೋಗಿ ಅಲ್ಲಿಯ ಭಾಷೆ ಕಲ್ತು ಬಂದಿದ್ದಾನೆ ಅಕ್ಲೆ ಮಾನಾದಿಗೆ ಜಾಸ್ತಿ ಆಪುಂಡೆ ಹೊರತು ಕಡಿಮೆ ಆಯ್ತು ಈ ಲೆಪ್ಪುನು ನಾನು ಇನಿಮುಟ್ಟ ತೂಯಿನ ಎನ್ನ ಒಂಜಿ 14 ವರ್ಷದ ಟೀಚಿಂಗ್ದ ಅವಧಿಡು ಏರು ಪೂರ ಕನ್ನಡ ಗೊತ್ತಿಲ್ಲ ಈ ಇನಿಕಲ ಮುರಾನಿ ಹೊಸ ಬ್ಯಾಚ್ ಬತ್ತನು ಅಕ್ಕಲ್ಡಾಲೆ ನಾನು ಸುರುತ್ತ ಕ್ಲಾಸ್ ಇಡಕ್ಕೆ ಏನ ಪಾತ್ರೆಡು ಇಂದುಲು ಒಂಜಿ ಇಷ್ಟು ತರಗತಿಯಲ್ಲಿ ಇಷ್ಟು ಮಕ್ಕಳಿದಿರಲ್ಲಪ್ಪ ಯಾರಿಗೆಲ್ಲ ತುಳು ಬರ್ತದೆ ಇಲ್ಲಿ ಒಂಜಿ ಮೂಜಿ ಕೈ ಗೊತ್ತಿಲ್ಲ ಪನ್ಪುನಕಲಿತ್ತೇರು ತುಳು ಅಕ್ಲೆಗೆ ಲೆಪ್ಪು ಬರುವ ಮುಂದಿನ ತರಗತಿಗೆ ನೀನು ಹೋಗುವಾಗ ತುಳು ಕಲೀಲೇಬೇಕು ಮಾಸ್ಟ್ರಿಗೊಂತೆ ಅಧಿಕ ಪ್ರಸಂಗ ಅಂದವರೆಗೆ ಅನಿಸುದುಪ್ಪು ಆಂಡಲ ಇಂದು ಸಾಧ್ಯ ಉಪ್ಪುನು ಈ ಕಡೆ ಮಾಧವ್ ಸರ್ ಪಾತೆರ್ನಾಗ ಎಂಗಳವರ ಗೋಕರ್ನಾಥ ಕಾಲೇಜ್ ಇಡು ಪದವಿ ತರಗತಿ ಇಡು ತುಳು ಇಂಚಿನ ಒಂದು ವಿಷಯ ಇಡಿ ನಾನು ಉಪನ್ಯಾಸ ಕೊರ್ದಿತ್ತೆ ಮಾಧವ ಸರ್ನ ನೇತೃತ್ವಡೆ ಏನಪ್ಪಗ ಎನ್ನ ಪಾತೆರ ಪ್ರಾರಂಭ ಮಲ್ತಿನ ಒಂಜಿ ರೀತಿನಿ ಏನು ಮೂಲ ಉಲ್ಲೇಖ ಮಲ್ಪೋಡೆ ಶಾಲೆಡು ಫೈನ್ ಕಟ್ಟುನ ಬಗ್ಗೆ ಉಲ್ಲೇಖ ಮಲ್ತೇರು ಟಾಪಿಕ್ ನೆನಪುದಿಲ್ಲೇ ಪದವಿ ತರಗತಿಯಲ್ಲಿ ತುಳು ಆ ಭಾಷಣ ಮಲ್ತಿನ ಯಾನು ಪದವಿ ತರಗತಿ ಇಡು ತುಳು ಬಾತನಕ್ಕೆ ಫೈನ್ ಕಟ್ಟಿನೇ ಓಲೊಂದು ಬಿಡ್ಚೆವು ಫೈನ್ ಕಟ್ಟಿನೇ ಕ್ಯಾಂಪಸ್ ಒಳಗೆ ತುಳು ಮಾತಾಡಿದವ ಅಂದು ಎನ್ನಲಕ ಒಂಜಾತು ಎನ್ನಲಕ ಅಂದ್ರೆ ಹಠ ಮಾರಿ ಮಿತ್ರರಿತ್ತೇರು ಇನಿ ಒಂದು ಅಧಿಕೃತ ಭಾಷೆ ಆರಾಮಡು ಪಾತಿರೋರು ಕೆಲವು ನಿರ್ಬಂಧ ಇತ್ತಿಲ್ಲ ಮಲ್ಲ ಕೆಬಿ ಹಂಚಿ ಕೋರೋಡು ಒಂದು ಇಜ್ಜಿಂದ ಹೆಂಗೆ ಅನಿಸು ತರಗತಿದುಲೆ ಎತ್ತು ಭಾಷಾ ಸಂವಹನಗ ಕನ್ನಡ ಇತ್ತಂಡಲ್ಲ ಸುತ್ತಮುತ್ತದ ಆಪ್ತತೆಗೆ ಆ ಭಾಷೆನು ಗಳಸುನೇಕ ಅಡ್ಡಿಜ್ಜಿ ಎಂದು ಪನೋಲಿ ಅಂಚಾದು ನಾಡು ನುಡಿ ಸಂಸ್ಕೃತಿ ನುರಿಪಾಯರೆ ನಮ್ಮ ಶಾಲೆ ಬೊಕ್ಕ ಇಲ್ಲಡು ಈ ನಮೂನೆದ ಬೇಲೆನು ಮಲ್ತೋನೋಲಿ ಎದಾನು ಮೂಲು ಒಂಜಿ ಇಲ್ಲದ ವಿಷಯಡು ಉಲ್ಲೇಖ ಮಲ್ಪೋಡು ಸಂಬಂಧ ವಾಚಕಲು ನಂಗೆ ಭಾರೀ ಪೊರ್ಲುದ ಸಂಬಂಧ ಪೆದ್ದುಂಡ ಅಪ್ಪೆಯಾದು ಮಾಯದ ಮಿರಪೇರು ಕೊರ್ಪಾದು ತಾಂಕಂಡ ತಮ್ಮಲೆಯಾದ ಅಂದು ಮಲ್ತದು ಬುದ್ಧಿ ನೀತಿ ಪಂಡದು
ಇಡೀ ಕೊಂಡೆ ಊರು ಪನ್ಪುನಂಚಿನ ಪೂತ ಕೊಪ್ಪಳನು ಮಾಯದ ಬೇಲಿಯಾದ ಕಾತೊಂದು ಬರಪೆ ದೈವ ಪನ್ಪುನಂಚಿನ ಪಾತೆರ ತಮ್ಮಲೆ ಅಪ್ಪೆ ಈ ಪಾತೆರದೊಟ್ಟಿಗೆ ಒಂಜಾತು ಸಂಬಂಧ ವಾಚಕಲು ಸಂಬಂಧಲೆ ಕಡಿದು ಪೋಂದು ಪುನಗ ಸರಿ ಸಂಬಂಧ ವಾಚಕಲದ ಬಗ್ಗೆ ಪನೊಂದುಲ್ಲರತ್ತೆ ಮದ್ಮೆದಡೆ ಪೋಂಡ ಜೋಕುಲೊಂಜಿ ಮೂಲೆಗೆ ಸೇರಿಯ ಅವನು ಕುಲುದ ಅಕಲ್ನಾತಿಗೆ ಪಾತೆರಿಯ ನಾಲು ಸೆಲ್ಪಿದೆತ್ತ ವನಸ್ಗಾನಗ ಬತ್ತ ಪೋಯ ಅಡೆ ಬತ್ತಿನ ಕೊಂಡೆ ಊರ್ದ ಚಿಕ್ಕಮ್ಮ ಉಪ್ಪಳದ ದೊಡ್ಡಮ್ಮ ಪಂಜದ ಮಾಮಿ ಪುತ್ತೂರ್ದ ಅರು ಉಂಬೇರು ಅಲ್ತ ಅಣ್ಣೇರು ಅಮ್ಮೇರು ಬೊಕ್ಕ ಅಪ್ಪೆ ಪಾತೆ ಅಂತ ಬತ್ತೀರು ಜೋಕ್ಲೆಲ್ಲ ಎತ್ತಂಡಲ್ಲ ಇರ್ಪೋಲೆ ಪಂಡದು ಪೋಂಡ ಪರಸ್ಪರ ಸಂಬಂಧನ ಒರಿಪಾಂಡ ಸಂಬಂಧ ವಾಚಕಲು ಒರಿಯುಂಡು ಆ ಸಂಬಂಧ ವಾಚಕಲೇನು ಒಂಜಿ ವೇಳೆ ಇಲ್ಲದುಲೈ ಒರಿಪಾವುನಾಂಡ ನಮ್ಮ ತುಳುಟೆ ಐನು ಪರಿಚಯ ಮಂತ್ ಕೊರ್ಕ ತುಳುಟೆ ಐನು ಪರಿಚಯ ಮಂತ್ ಕೊರ್ಕ ಇಂಗಲ ಶಾಲೆಗೆ ಒಂಜಿ ವಿದ್ಯಾರ್ಥಿ ಬತ್ತಿತ್ತೆ ಸಂಪೂರ್ಣ ಇಂಗ್ಲೀಷ್ ಮಯ ಪಾತಿರ್ನು ಅಯನ ದೊಡ್ಡಮ್ಮನ ಲೆಪ್ಪುನಿ ಮಾತ್ರ ಮಲ್ಲಮ್ಮ ಅಂದು ಮಲ್ಲಮ್ಮ ಅಯ್ಯ ಬೇತೆ ಭಾಷೆ ಬರ್ಪುಜಿ ಇನ್ನೇನು ಮಾತ್ರ ಮಲ್ಲಮ್ಮ ಅಂತ ಕಲ್ಪದು ಕೊಡ್ತೇರು ತುಳು ಈ ನಮೂನೆಡು ಸಂಬಂಧಲೇನು ತುಳುತ್ತ ಮುಖೇನ ಗುರುತ ಮಲ್ಪುನಂಚಿನ ಒಂಜಿ ವಿಚಾರಲ್ಲ ಅಟೀಲ್ದ ಕೋಣೆಗೆ ಪೋಂಡ ಇನಿ ಜೋಕುಲು ಇಂಗ್ಲೀಷ್ ಆನಿಯನ್ ಕೊರ್ಲೆ ಒಂತೆ ಶುಗರ್ ಪಾಡ್ಲೆ ಮಲ್ಪನೆ ಪನ್ನಡು ಒತ್ತೋನ್ವೆ ಐತ ಒಟ್ಟಿಗೆ ಆನಿಯನ್ಗೂ ಶುಗರ್ಗೂ ಸಾಲ್ಟ್ಗೂ ಅಪ್ಪೆ ಭಾಷೆಡದಾದ ಪನ್ಪೇರಂದು ಗೊತ್ತಿತ್ತದ ಇನ್ನು ಮನೋಡು ಅವು ಗೊತ್ತಿಜ್ಜ ಅಂದೆ ಇಂಕಲು ಕುಣಿತ ಭಜನೆ ಕಲ್ಪನಾಗ ಎಡ ಕೈ ಮೊದಲು ಬಲ ಕೈ ಮೊದಲು ಅಂತ ಗೊತ್ತೇ ಆಗುಜಿ ಜೋಕ್ಲಿ ಲೆಫ್ಟ್ ರೈಟೇ ಮನೋಡು ಆ ನಮೂನೆಡು ಒಂಜಿ ಅಂಧಕಾರಡು ಬೂಡ್ದ ಒಂಜಿ ಭ್ರಮೆಟ್ ಬೂಡ್ದ ಐನು ಮಾಜಾವು ನಂಚಿನ ಬೇಲೆ ಆಪುನವು ಭಾರಿ ಮುಖ್ಯ ನನ ಅಕೇರಿದ ಒಂಜಿ ಪಾತೆರ ಸಂಸ್ಕೃತಿ ಅಂದು ಇಡೀ ತುಳುವ ನಾಡುದ ಸಂಸ್ಕೃತಿ ಪನ್ಪುನವು ನೆಲಮುಖಿ ಆಯಿನವು ತುಲೆ ಈ ಓಡುದಾನು ಈ ಕಂಡ ಖಾಲಿ ಉಂಡು ಮೂಲು ಅನ್ನಭಾಗ್ಯ ಅನ್ನೋ ಒಂಜಿ ಬೋಡು ತುಪ್ಪರಿ ಈ ಕಂಡಡು ಭಾರೀ ಪೊರ್ಲುದ ಬೆನ್ನಿ ಆಪುಂಡು ಕೊಂಡೆ ಊರ್ದ ಮಠ ದಿಂಜ ಸಮಾಜಮುಖಿ ದಿಂಜ ಸಂಸ್ಕೃತಿ ಮುಖಿ ದಿಂಜ ನೆಲಮುಖಿ ಈ ಬಹುಶಃ ಗೊತ್ತುಪ್ಪು ಈ ಮಠದ ಆಮೆತ್ತ ಮರ್ಗಿಲ್ಗೆ ಕೊಂಡು ಒಂಜಿ ನಕ್ಷತ್ರವನ ಅಂದುಂಡು ನಕ್ಷತ್ರವನ ಪದರಾಡು ರಾಶಿ ನಕ್ಷತ್ರಕ್ಕೆ ಸಂಬಂಧಪಟ್ಟಿನ ಅಪರೂಪದ ದೈಕುಲೆ ನಾವು ನಡ್ತದೆ ಇಡೀ ಲೋಕಡು ತುಯರೆಜ್ಜಾಂದಿನ ಹೊಸ ಕಲ್ಪನೆಯನ್ನು ಸ್ವಾಮಿಲೋಡು ಸಾಕಾರ ಮಲ್ತದೆ ಸರಿಸುಮಾರು ಒಂದು 3 ಲಕ್ಷ ಖರ್ಚಾಪುನಾತ್ ತಿಂಗೋಲುಗು ಖರ್ಚಾಪುನಾತ್ ಗೋಶಾಲೆ ನಡಪ ಅಂದುಲ್ಲೇರು ವಾ ಪ್ರಚಾರ ಪ್ರಶಸ್ತಿದ ಅಪೇಕ್ಷೆದ ಅಂತೆ ಇನ್ನು ನಿಜ ಸೇವೆ ಇಂಚಿನನೇ ಪ್ರಕೃತಿದ ನೆಲತ್ತ ಬೆನ್ನಿದ ಸಂಸ್ಕೃತಿ ತುಳುವ ಸಂಸ್ಕೃತಿ ಏಕೆ ವಿದ್ವಾಂಸರವ್ರಿ ಪನ್ಪೇರು ಈ ಸಂಸ್ಕೃತಿಗೆ ಇಂಗ್ಲೀಷಡು ಕಲ್ಚರ್ ಅಂದು ಬುದರ್ ಅವೇ ತುಲೆ ಅಗ್ರಿ ಪಂಡ ಶ್ರೇಷ್ಠ ಅಂದ ಅರ್ಥಗೆ ಕಲ್ಚರ್ ಪಂಡ ಸಂಸ್ಕೃತಿ ಶ್ರೇಷ್ಠವಾದ ಸಂಸ್ಕೃತಿಯೇ ಅಗ್ರಿಕಲ್ಚರ್ ಪಂಡ ಕೃಷಿ ಈ ಕಲ್ಚರ್ ಪನ್ಪುನೈತ ಶಬ್ದನು ನಿಖಲೈತ ಮೂಲ ನಿಷ್ಪನ್ನನ್ನು ತೂಂಡ ಅವು ಕಲ್ಟ್ ಪನ್ಪುನ ಶಬ್ದ ಹೊಡೆದು ಬರ್ಪುಂಡು ಕಲ್ಟ್ ಪನ್ಪುನ ಪದ ಕಲ್ಚ್ ಪನ್ಪುನ ಶಬ್ದ ಹೊಡೆದು ಬರ್ಪುಂಡು ಅವು ಮೂಲತಃ ಲ್ಯಾಟಿನ್ ಭಾಷೆಡು ಈ ಕಲ್ಚ್ ಪಂಡ ಬೆನ್ನಿದ ಸಮಯೋಡು ನಾಯರ್ದ ಕೊಡಿಕ್ ಕಟ್ಟು ನಂಚಿನ ಮೊನೆ ಐನು ಕುಳ ಅಂದು ಪನ್ಪೇರು ಮೊನೆ ಆ ಮೊನೆ ಐಕ್ ಕಲ್ಚ್ ಅಂದು ಬುದರು ಆ ಮೊನೆತ್ತ ಮೂಲವಾದ ಬತ್ತಿನವು ಅಪಂಡ ಕಲ್ಟ್ ಹಿಡಿದು ಬೊಕ್ಕ ಕಲ್ಚರ್ ಅಪಂಡ ಮಣ್ಣು ಬುಡ್ದು ಸಂಸ್ಕೃತಿ ಇಜ್ಜಿ ತುಳುವ ಸಂಸ್ಕೃತಿ ಇನಿ ಆಟಿಡೊಂಜಿ ದಿನ ಆವಡು ನನೊಂಜಿ ಗೌಜಿ ಗಮ್ಮತ್ ಆವಡು ಇಂದು ಪೂರ ಬಾರಿ ಸಂಭ್ರಮಡು ನಡತೊಂದುಂಡು ಆಂಡ ಇಕ್ ಮಾತ ನಿರ್ಧಾರ ಅಪುನವು ಅವು ಬೆನ್ನಿಗೆ ಸಂಬಂಧಪಟ್ಟದ್ದು ಮುಲ್ತ ಚಟುವಟಿಕೆಗೆ ಸಂಬಂಧಪಟ್ಟದ್ದು ಮುಲ್ತ ಕಾಲಮಾನ ಲೋಕಸ್ಥಿತಿನ ಸಂಬಂಧಪಟ್ಟದ್ದು ಅಂಚಾದೆ ತೂಲೆ ಇನ್ನು ಓಲ್ಲ ಗಗ್ಗರಕ್ಕೆ ನೇರ ತಿಕ್ಕುಜಿದಾಯೆ ಕರಿವಾರಡು ಪತ್ತನಾಜೆ ಕರಿಂಡು ಪತ್ತನಾಜೆ ಕರಿಂಡು ನನ್ನ ಎಣೆಲು ಬತ್ತುವೇರು ಇಂಚ ಇಡೀ ತುಳುವನಾಡುದ ಆನಿಕಾಲದ ಕಾಲಧರ್ಮದಾದುಂಡು ಸತ್ವತತ್ವಲುದಾದುಂಡು ಐನು ಜೋಕ್ಲೆಗ್ ನನದುಂಬುದ ಪೀಳಿಗೆಗೆ ತೆರಿಪಾಂಡ ನಮ್ಮ ನುಡಿ ನಮ್ಮ ನಡೆ ನಮ್ಮ ಸಂಸ್ಕೃತಿ ನಮ್ಮ ನಾಡು ಇಂದು ನಿಜಾರ್ಥಡು ಒರಿಯರೆ ಸಾಧ್ಯ ಅಂದು ಪನೊಂದು ಆಯ್ನಾತ್ ಇಂದು ಐನು ಕೆಬಿ ಪಾತೆರಲು ವಿಸ್ತರಣೆ ಇಜ್ಜಾಂದೆ ಆಯ್ನಾತ್ ಇಲ್ಲಡು ನಡಪುನ ಬಯಕೆ ಮದಿಮೆ ಪುಟ್ಟುಪರ್ಬ ಮರಣ ಇಂದೇನು ತುಳುವ ಕಟ್ಟುಡೆ ಮಲ್ಪುಗ ಬೇತೆ ಬೇತೆ ಪಾತ್ರ ಇಂದು ನಮ್ಮಡ ಮಲ್ಪರ ಸಾಧ್ಯ ಪುನವು ತುಳುವ ಕಟ್ಟುಡೆ ಮಲ್ಪುಗ ಕುರ್ಕರಣ್ಯ ಬರಿಕ ಬೋಲೆ ಆರು ಬರಿಕ ಬೋಲೆ ನಮ್ಮ ಜವನೇರ ಪೂರ ಖರ್ಚು ಮಾಡಿದ ಮಲ್ಪುನ ಮದ್ವೆ ನಮ್ಮನೆ ಜಾಲಿ ಮಲ್ಪುಗ ಅಂದ ಒಂಜಿ ಬಿಸತ್ತಿ ಕೇಕ್ಗೆ ಪಾಡುನ ಬದಲು
ಹಿರಿಯಕಲಿ ಎದುರುದೀದು ಆನಿ ಕಾಲದ ಪಾತೆರ ಕಥೆದ ಮದಿಪುದಾದೆತ್ತುಂಡು ಆ ರೀತಿಡು ಲೇಸನ್ ಮಲ್ಪುನ ಪ್ರಯತ್ನ ಮಲ್ಪುಗ. ಆರಾಧನೆದ ಕಳಟು, ದೈವಾರಾಧನೆದ ಕಳಟು, ಮೂಲ ರೂಪದ ಆರಾಧನೆ ಒರಿಪಾವುನೊಟ್ಟಿಗೆ ತುಳು ತನನು ಮೀರಾಂದಿಲ ಕಂತಿನ ದೇಸಿ ತನನು ಒರಿಪಾವುನಂಚಿನ ಆರಾಧನೆದ ಚೌಕಟ್ಟನ್ನು ಪಾಡುಗ. ಆಚರಣೆ ಪನ್ಪುನವು ಅವು ಬಾಕಿ ಬೇತೆ ಬೇತೆ ಜೋಕುಲು ಬಾಲೆಲೆ ಕಲ್ಪಾವನಂಚಿನ ಇಲ್ಲದ ನಡವಳಿಕೆದಾದೊಂಡು ಆಯ್ನಾತ್ ತುಳು ಭಾಷೆಡೆ ಕಲ್ಪಾಗ ತುಳು ತನ್ನನ್ನು ಒರಿಪಾಯರೆ ಪ್ರಯತ್ನ ಮಲ್ಪುಗ. ಆಯ್ನಾತ್ ಲೇಸನ್ ಅಣ್ಣೆರ ಪಂಡಿಲಕನೆ ತುಳುಟೆ ಸುಧಾರಿಕೆ ಮಲ್ಪುನ ತುಳುತ್ತ ವಿಷಯನ ಪೊಸತನನು ಕನಪುನಂಚಿನ ಪ್ರಯತ್ನ ಮಲ್ಪುಗ ಅಂದು ಪಂಡ ಭಾಷೆ ಸೈತುಂಡ ಸಂಸ್ಕೃತಿ ಸೈಪುಂಡು. ಒಂಜಿ ಸಂಸ್ಕೃತಿನ ನಾಶ ಮಲ್ಪೊಡಿತುಂಡ ಸುರು ಭಾಷೆನ ನಾಶ ಮಲ್ಪೋಡು ಒಂದು ಪಾತೆರ ಅಂಚಾದ ಭಾಷೆನ ಒರಿಪಾಗ ಸಂಸ್ಕೃತಿ ತನ್ನಿಂತಾನೇ ಒರಿಯೊಂದು ಬರ್ಪುಂಡು. ಆ ನಿಲೆಟ್ ಇನಿ ಬುಡುಗಡೆಯಾಪುನ ಈ ಆಜಿ ಮಸ್ತಿರೇಲು ಮಲ್ಲ ಉಪಕಾರನು ಮಲ್ಪಡು ಬರೆಪುನ ಉಮೇದು ಜಾಸ್ತಿ ಅವಡು ಬರೆಪುನೇನು ಓದುನ ಲಕಾವಡು ಬರೆಪ್ತಿನೇನು ಓದಿನ ಲೆಕ್ಕನ ಐನಾತು ಇತ್ತೆದ ಕಾಲದ ಅವಶ್ಯಕತೆ ಲಕ ಅವು ಡಿಜಿಟಲೈಸ್ ಆದ ಬರಡು ಜನಗಳಿಗೆ ಎತ್ತಡು ಪನ್ಪುನ ಸದಾಶಯದೊಟ್ಟಿಗೆ ಶ್ರೀಕಾಂತಣ್ಣನ ಶ್ರೀಪಾತೆರದ ಮದಿಪುಗು ಯಾನು ಇನಿ ಒಂಜಿ ಮೂರ್ತದ ತಾರೈದೀದು ಸೊಲ್ಮೆ ಸಂದಾಯ ಮಲ್ತೊಂದು ಈ ಪಾತೆರನು ಈ ಪುಣ್ಯದ ಶಕ್ತಿಗಳ ಬೊಕ್ಕ ಅಂಗವೆಂಗದ ಅಂತೆ ಬೆಂದಿನ ಶಶಿರಾಜ್ ಬಂಡಿಮಾರ್ ಅರ್ನ ನೆಂಪುಗು ಸಂದಾಯ ಮಲ್ಪುವೆ. ನಮಸ್ಕಾರ.